ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತೆರೆಗ್ಲ ಎನ್ನ ಚಾನಲ್ಗೆ ಸ್ವಾಗತ. ಇನಿ ಡೇ ಬತ್ತದು ಸಂಡೇ. ದಾನೆ ಆರಾಮ್ಸಿ ಕುತೊಂದುಂಡು ಪಂದೆನ್ನೊಲಿ ಎನ್ನ ಬೇಲೆ ಪೂರ ಮುಗ್ಗಿಂಡು ಅಂಚಾದಿ ಅನ್ಕುತ ಓಂದಿನಿ. ಬೊಕ್ಕ ಇನಿ ಡೇ ಬತ್ತು ಸಂಡೇ ಅತ ರಜೆ ಪಂಡ ಮಾತೆಲ್ಲ ಇಂಚೊಲ್ಲರು ಹುಷಾರುಲ್ಲರು ಪಂದೆನ್ನೊಂದುಲ್ಲ. ಮುರಣಿ ಕಟೀಲ್ದ ವ್ಲಾಗ್ ಎಂಚಾತಂಡು ಪೂರ ಎಡ್ಡೆಡ್ ಕಮೆಂಟ್ ಮಂದಾರು. ಥ್ಯಾಂಕ್ ಯು. ಏರ್ ಪೂರ ಇಂಕ ಸಪೋರ್ಟ್ ಮಂತೊಂದುಲ್ಲಾರ ಮಾತೇಕ್ಲ ಥ್ಯಾಂಕ್ ಯು. ಎನ್ನ ವೀಡಿಯೋನು ಹೆಚ್ಚು ಆಯ್ನಾತ ನಿಗಲ ಫ್ರೆಂಡ್ಸ್ಗೆ ಮತ್ತು ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಹೊಸತ್ ವ್ಲಾಗರ್ ಯಾನು ಅಂಚ ನಿಗಲ ಸಪೋರ್ಟ್ ಎಂಕಿತ್ತಂಡ ಯಾನು ಎಡ್ಡೆ ಮಂತ್ ನಲ್ಲ ವೀಡಿಯೋ ಮಲ್ಪರೆ ಇಂಕ ಖುಷಿ ಆಪುಂಡು. ಸೊ ಅಂಚಾದು ಇನಿ ನಿಗಲೊಟ್ಟಿಗೂ ಟೈಮ್ ಸ್ಪೆಂಡ್ ಮಲ್ಪ ಪಂದೆ ಯಾನು ಟೈಮ್ ಸ್ಪೆಂಡ್ ಮಲ್ಪ ಪಂದು ವೀಡಿಯೋ ಮಂತೀನಿ. ನಿಜವಾದ ಎಂಕ್ ಬೇಲೆ ಕಂಟಿನ್ಯೂಸ್ ಪೋದು ಎಂಕ್ ಇಲ್ಲಡು ಕುಲ್ಲರನೇ ಹೊಂದಿಚ್ಚು ಎಂಗ ಮರಲೆ ಲೆಕ್ಕನೇ ಆಪುಂಡು ಇಲ್ಲಡು ಕುಲ್ಲುಂಡ ಬೊಕ್ಕದಾದ ಅನ್ಪುನು ಒಂಚೂರು ರೆಸ್ಟ್ ಪೋಡತ. ಸೊ ಅಂಚಾದ ರೆಸ್ಟ್ ಮಲ್ತೀನಿ. ಬೊಕ್ಕ ಎಲ್ಲರದು ಕೂಡ ಬೇಲೆ ಇತ್ತು ನಾನತ ಇಲ್ಲದ ಬೇಲೆ ಮಲ್ಪುಗ ಪಂಡ ಇಲ್ಲದ ಬೇಲೆಲ ಫಿನಿಶ್ ಮಂದೀತ ಪೂರಲ ಫಿನಿಶ್ ಮಂದೀತ. ಬೊಕ್ಕ ದಾದಲ ಬಾಕಿ ಇಜ್ಜಿ ಪಾತ್ರೆ ಗೀತ್ರೆ ಪೂರ ಕುಂಟು ಮಡ್ಪುನ ಪೂರ ಕಣ್ಣೆನೇ ಮಲ್ತದೀತೆ ಅಂಚ ಎಂಕ್ ದಾಲ ಇಚ್ಚಿನಿ ಬೇಲೆ. ಜಾಸ್ತಿ ಮೊಬೈಲ್ ಒತ್ತಾರಲ್ಲ ಮಂಡೆ ಹಾಳಾಪುಂಡು ಏತುಂದು ಮೊಬೈಲ್ ಒತ್ತುನು ಯಾನು ಊರಿಡೀ ನಾಡೊಂದುಲ್ಲ ಸೋನು ಓಲ್ಲೋಲು ಲೆತ್ತಂಡಲ ಕೆವಿಕೆನಲ್ಲಕ ಮಲ್ತೊಂದುಲ್ಲೋಲು ಓಲ್ಲೋಲು ತೋಜವೆ ಕೋಪದ ಅಡಿಟಿಜೆ ಸೋಂದೋಲು ಶೋಕ್ ಮಲ್ತದು ಕೆಬಿ ಕೇನದ ಲೆಕ್ಕ ಮಲ್ತೊಂದುಲ್ಲೋಲು. ಏ ಸೋನಾ ಏಯ್ ಸೋನಾ ಕೆಬಿ ಕೇಂಡೆಜ್ಜ ನಿಕ್ಕ ದೇ ಇಂಚಿತ್ನನೆ ಉಪದ್ರ ಕೊರ್ಪುನು ಬಾಯಗ್ಗಿನು ಪೂರ ಇಂಚಿತ್ನನೆ ಬೆಲ ಅನ್ಪುನು. ನಿನ್ನ ಫ್ರೆಂಡ್ಸಲ್ಲಿ ಮತ್ತು ಮೂಲೆ ಇಜ್ಜಾನೆ ಈ ದೂರ ಪಿದಾಡ್ನಿ ದೂರ ಬೋದು ಬತ್ತೇನ ದೂರ ಬೋದು ಬತ್ತೀನಿ ಶೇಗಿನ್ ಮಂಪ್ಲೆ ಕೈಗೊಲ್ಲ ಹೆಂಗೆ ಶೇಗಿನ್ ಮಂಪ್ಲೆ ಕೈಗೊಲ್ಲ ಶೇಗಿನ್ ಮಂಪ್ಲೆ ಶೇಗಿನ್ ಕೊಲ್ಲ ಹೆಂಗೆ ಶೇಗಿನ್ ಕೊಲ್ಲ ಬಾಬು ಶೇಗಿನ್ ಕೊಲ್ಲ ಎರಡು ರೆಸ್ಟ್ ಮಲ್ಪೆ ಬಂದಾಗ ಅಮ್ಮ ಫೋನ್ ಮಾಡ್ತೀರಿ ನಂಗನ ಪೂಜೆ ಉಂಡು ಶಿರ್ಲಾಡು ಅಂತಂದ ಮನೆಯಲ್ಲೂ ಪೂಜೆ ಇತ್ತು. ಸೊ ಅಂಚದು ಮೀದು ಪಾತ ರೆಡಿ ಆದ ಯಾನು ಪಿದಡೆ ಇಂಟು ಇಲ್ಲದ ಬೆಲ್ಲದಿತ್ತು ಅಂಚ. ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತ್ರೆಗ್ಲ ರಕ್ಷಿತಾ ಬ್ಲಾಗ್ಸ್ಗೆ ಸ್ವಾಗತ. ಇನಿ ಯಾನು ಶಿರ್ಲಾಲಿಗೆ ಬೋಯ್ದೆ. ಶಿರ್ಲಾಲ್ ಬಂಡ ಎನ್ನ ಅಮ್ಮನಿಲ್ಲಗೆ ಬೋಯ್ದೆ. ದೀಗ ಬಂಡ ಮೂಲು ನಾಗನ ಪೂಜೆ ಇತ್ತಂಡು. ಸೊ ಎನ್ನ ಬ್ಯಾಡ್ ಲಕ್ದಾದ ಪಂಡ ಅಮ್ಮ ಒರ್ಮ ಗಂಟೆಗೆ ಬಂದಿರು. ಒರ್ಮ ಗಂಟೆಗೆ ಬಂದು ಅಕಲ್ ಬೇಗನೆ ಬತ್ತಿರ್ಗೆ. ಸೊ ಅಮ್ಮ ಕಾರಡು ಪೋಯ್ಯರು ಅಕಲ್ನೊಟ್ಟಿಗೂ ಫ್ಯಾಮಿಲಿ ಪೂರ ಬತ್ತಿತ್ತೇರು. ಅಂಚ ಫ್ಯಾಮಿಲಿ ತಗೊಂಡೊಟ್ಟಿಗೂ ಕಾರಡು ದುಂಪೋತ್ತೇರು. ಎಂಕ ನೆಕ್ಸ್ಟ್ ಬಸ್ಸಡ್ ಬಲ ಅಂದು ಪಂಡೇರು. ಸೊ ಅಂಚ ಅದು ಇತ್ತೆ ಯಾನು ಬಸ್ಸಟ್ಟು ಜಸ್ಟ್ ಬತ್ತಿನ ಅತ್ತೆ ಬತ್ತದ್ದು ಪೂರ ಬಾಕಿಲ್ ಮತ್ತದೇ ತುಕ್ಕು ತೊಗೊಂಡೆ. ಬೊಕ್ಕ ಇನ್ನ ಪಂಡ ಅಲ್ಪ ಪೋಯಿ ನಡ್ತೊಂದು ಪೋಯಿ ಪಂಡ ದೂರ ಉಂಡು. ಸೊ ಅಂಚದು ಯಾನು ಇಲ್ಲಡೆ ಕೂತೊಂದೆ. ಅಮ್ಮ ಪೂರ ಕನ್ಪೆರ ತಗಂದ ಮತ್ತು ಅವೇನು ಪಡೊಂದು ಇತ್ತ ನಾನು ಅಮ್ಮನೊಟ್ಟಿಗೆ ಒಂಜಿನಿ ಒಂದಿನ ಟೈಮ್ ಸ್ಪೆಂಡ್ ಮಲ್ಪುಗಂದು ಬಂದು ಬತ್ತೆ. ಮಸ್ತ್ ದಿನ ನಿಗಳೊಟ್ಟಿಗೆ ಯಾನು ವ್ಲಾಗ್ ಮಲ್ಪಂದೆ ಯಾನು ಇತ್ತ ಬಸ್ಸಟ್ಟು ಬತ್ತಿನ ಅತ್ತಕ್ಕೂ ಜಲ್ಪುರ ಬಿರ್ಕುಲ್ ಬಿಡ್ತು ಎನ್ನ ವಸಟ್ಟು ಲಿಂಚಾತಡು. ಎನ್ನ ಔಟ್ಫಿಟ್ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಮಾಡಿದೆ. ಫುಲ್ಲು ಮೌನೆ ಪೂರ ಕುಜಲ್ ಪೂರ ಆತದು ಅಂತಾರ ಅದು ಕೂತುಡು. ಬೊಕ್ಕ ನನ್ನ ಅಮ್ಮನಿಲ್ದು ಒಂದು ಈಗಲಿಗೆ ಅಮ್ಮನಿಲ್ಲದ ಹೋಮ್ ಟೂರ್ ಅಮ್ಮಂತ ತೋಚಲ್ಲ ಎಂಚ ಉಂಡು ನಮ್ಮನಿಲ್ಲದ ಹೋಮ್ ಟೂರ್ ಕಂಡು. ಬೊಕ್ಕ ಶಿರ್ಲಾಲ್ ಎನ್ನ ಫೇವ್ರೇಟ್ ಈ ಊರೊಂದು ಪುಟದನ ಊರೊಂದು. ಈ ಇಲ್ಲದ ಹೋಮ್ ಟೂರು ನಿಕ್ಲಿಕ್ಕೆ ನಾನು ಶೇರ್ ಮಲ್ಪ ಈ ವ್ಲಾಗ್ಡ್ ನಿಕ್ಲಿಕ್ಕೆ ತೂವರ ತಿಕ್ಕೊಂಡು ಅಮ್ಮನಿಲ್ಲದ ಹೋಮ್ ಟೂರ್ ಎಂಚ ಉಂಡು ಪಂದು ತೂದು ಬಲೆ. ಹೈ ಗಾಯ್ಸ್, ಒಂದು ಎನ್ನ ಅಮ್ಮನೆ ಇಲ್ಲು ಕಿನ್ನಿ ಇಲ್ಲು ಮಸ್ತದಲ್ಲ ಮಲ್ಲೆ ಇಜ್ಜಿ ಒಂದು ಪಿದಾಯಿ ಪೂರ ತುಳಸಿ ಪೂರ ದೀತುಂಡು. ರೋಡ್ ಸೈಡ್ ನಮ್ಮನೆ ಇಲ್ಲು ಎಂಕ್ಲು ಕಿನ್ನೆಪ್ಪನಕ ಒಂಜಿ ಡ್ರಾಯಿಂಗ್ ಪೂರ ಮಲ್ತೊಂದಿತ್ತ ರಡ್ಡ್ ಕಣ್ಣುರೆ ಒಂಜಿ ಮೂಕು ಒಂಜಿ ಬಾಯಿ ಅಂಚ ಉಂಡು. ಕಿನ್ನೆಪ್ಪನಂಗ ನಮ್ಮ ಎಂಚಿತ್ನೇ ಇಲ್ಲು ಮಾತ ಮಲ್ತೊಂದಿತ್ತದ ಡ್ರಾಯಿಂಗ್ ಅಂಚ ಇಲ್ಲಡು ಒಂದು ಎಂಟ್ರೆನ್ಸ್ ಇಲ್ಲದ ಉಳ್ಳಾಯಿ ಬತ್ತನ ನೆಟ್ಟೆ ಒಂಜಿ ಹಾಲ್ ಇತ್ತ ಪಂಡ ಎಂಕುಲು ಬೇತಕ್ಲೆಗ್ ರೆಂಟ್ ಕೊರ್ತಾ ನಮ್ಮ ಇಜ್ಜ ಇತ್ತ ನೆಟ್ಟೆ ನಮ್ಮದಾದ ಪಂಡ ಇನಿ ನಾಗನ ಪೂಜೆ ಇತ್ತನತ. ಸೊ ಅಂಚದು ಬೊಯ್ದಿನಿ.
ಪೂರ ನಮ್ಮನ ಕೆಲವು ಐಟಮ್ಸ್ ಮತ್ತು ಮೂಲೆ ಉಂಡು. ಒಂದು ದೇವೇರ ಸ್ಟ್ಯಾಂಡ್ ದೀತೀನಿ ನಮ್ಮ ಒಂದೊಂಜಿ ಕಿನ್ನಿ ಹಾಲ್ ಇನ್ನು ನಾಗನ ಪೂಜೆ ಇತ್ತಂಡತ. ಸೊ ಅಂಚಾದ ಅಕ್ಕುಲು ಬತ್ತದ ದೀಪ ಮತ್ತು ದೀತೆರ್. ಒಂದು ನಮ್ಮ ಕಿನ್ನಿ ಇಪ್ಪನಾಗ ಯಾನ್ಲ ಅಕ್ಕಲ ಡ್ರಾಯಿಂಗ್ ಬುಡ್ಪಾಯಿನಿ. ನಮಕ್ ಬುಡ್ಪಾನಾಗ ಬೋಡಿಗಿತ್ತನು ಮಸ್ತ್ ಅಂಚಿ ಅಂಡ ಡ್ರಾಯಿಂಗ್ ಪಂದ್ ಅಂಡಲ ಬೊಕ್ಕ ಬುಡ್ಪಂಡಂಗ ಒಂಚೂರು ಶೋಕ್ ಬತ್ತುಂಡು. ಪನ್ಪಿನಾತದಲ್ಲ ಶೋಕ್ ಬೈಜಿ ಅಂಡ ತೂಪಿನಾತ್ ಉಂಡತ. ಸೊ ಅಂಚದು ಒಚ್ಚರ ಮನಸ್ಸಾಯಿಜಿ. ಸೊ ಒಂಜಿ ನೆನಪುಗೋಸ್ಕರ ಅಂಚನೆ ಉಂಡು ನಮ್ಮನೆ ಇಲ್ಲಾಡು. ಏಪ ಬತ್ತುಂಡಲ ಉದ್ದೊಂಜಿ ಮೆಮೊರಿ ಆಪುಂಡು ನಮಕ್ ತೂವರೆ. ಸೊ ಮೂಲು ಒಂದೇನ ಡ್ಯಾಡಿ ಫುಲ್ಲು ಬರ್ಸಗ್ ಉಂದಾದು ಪೂರ ಉಂದಾತು ನೀರು ಬುರ್ದು ಫೋಟೋ ಪೂರ ಹಾಳಾತುಂಡು. ಅವು ಏತು ಸಲಿ ಪಪ್ಪನ ಫೋಟೋ ಕೂಡ ರೀಫ್ರೆಶ್ ಮಂತನಲ್ಲ ಕೂಡ ಅಂಚನೆ ಆಪುಂಡು ಬರ್ಸದ ಟೈಮ್ಡ್ ದಾದಂದು ಗೊತ್ತುಚ್ಚಿ. ಬೊಕ್ಕ ಒಂದು ಎನ್ನ ಅಜ್ಜೇರು ನಡ್ಚಂತ ಫೋಟೋ. ನೆಕ್ಸ್ಟ್ ಉಲ್ಲ ಎಂಟ್ರಿ ಕೊರಿಯಡ ಈ ಮಂಚ ನಮ್ಮ ದುಂಬಗ್ ಮೂಲಿತ್ತಂಡು ಮೂಲ್ ದೀದಿತ್ತ. ಸೊ ಇತ್ತೆ ಅಕುಲು ಫುಲ್ಲು ಚೇಂಜ್ ಮಲ್ದದು ಅಕ್ಲೆ ಬೋಡ ಇಲ್ಲಕ ದೀತೆರು. ಮಲ್ಲೆ ಇಜ್ಜ ಅಕುಲು ಇಪ್ಪುನತ ಎಂಚ ಬೋಡಂಡ ಅಕ್ಲೆಗೆ ಎಂಚ ಸ್ಯಾಟಿಸ್ಫೈ ಆಪುಂಡು ಅಂಚ ದೀಂಡ ಬೆಟರ್. ನೆಟೆ ಬತ್ತಂಡ ಒಂದು ಕಿಚನ್ ಬರ್ಶೋಕ್ ಮಂತು ದೀವು ಒಂದೇರು ಕಿಚನನ್ ಮಾತ ನಮ್ಮಲ್ಲ ಎಂಚನೆ ದೀದಿತ್ತ. ಇತ್ತಾಕ್ಲೆ ಕೊರ್ಬೋಕ ನಲ್ಲ ನೀಟ್ ದೀವು ಒಂದುಲ್ಲೇರು. ಒಂಜಿ ನಮ್ಮ ಇಲ್ಲಿ ಬೆತಕ್ಲೆ ಕೊರ್ದುಬೋಕ ಅವ್ನು ನಮ್ಮರ್ದು ನೀಟ್ ಇಪ್ಪುಂಡು ಪನ್ನಾಗ ಅವು ಖುಷಿ ಆಪುಂಡು. ಹಾಳು ಮಲ್ತು ಜರಡ ಅಂಡು ಅವು ಒಂಜಿ ಖುಷಿ ಇಪ್ಪುಂಡತ. ಖುಷಿ ಎಡ್ಡೆ ಇತ್ತಂಡ ನಲ್ಲ ಖುಷಿ. ಹಾಳಂಡ ಒಂಥರ ಬೇಜಾರಾಪುಂಡು. ನೆರ್ದುಮ್ಮೊಂಜಿ ಬಾಡಿಗೆ ಕೊರ್ದಿತ್ತ ಅಗುಲು ಒಂಜಿ ವಾರ ಇತ್ತೇರು. ಅಗುಲು ದಾನೆ ಒಟ್ರಾಶಿ ಪೂರ ಅಲ್ಪ ದಕ್ಕುನ ಪೂರ ಮಂತೊಂದು ಇತ್ತೇರು. ಐಡ್ದು ನೆಕ್ಸ್ಟ್ ಅಗುಲು ಬುರ್ದು ಪೋಯಿರ ಅವು ಪಂಡ ಬೇಲೆದಗುಲು ಬಿಜಾಪುರದಕ್ಕುಲು ಬತ್ತೀನಿ. ಅಂಚ ಅಗುಲು ಬುರ್ದು ಪೋಯಿ ಬೊಕ್ಕ ಒಂಜಿ ಎಡ್ಡೆ ಫ್ಯಾಮಿಲಿ ಕೊರ್ತ ದೊಡ್ಡ ಇಪ್ಪುಂಡು. ದೊಡ್ಡ ಆರ್ನ ಮಗೆರ ಕತ್ತಲೆಗೆ ಬರ್ಪೇರು. ಅಂಚಾದ ಬಾರಿ ಎಡ್ಡೆ ದೀವು ಒಂದೇರು ದೊಡ್ಡ ಬೇಲೆಗೆ ಪೋತೆರಿತ್ತೆ. ಅಂಚ ನಮಕ್ ಕೀ ಕೊರ್ದು ಪೋತೇರಿ ನೀ ನಾಗನ ಪೂಜೆ ಇತ್ತನತ ಅಂಚಾದ. ನೆಕ್ಸ್ಟ್ ಮೋಲ್ಪಿದೆ ಬತ್ತಂಡ ಅಗಲ್ನ ಕುಂಟು ಮತ್ತು ಅಜಿರ್ದೇರು ಮೂಲು ದುಂಬು ಮತ್ತು ನಮ್ಮ ದಿಕ್ಕೆಲ್ಲಿ ನೆಟೆನೆ ಮಲ್ತೊಂದಿತ್ತೀನಿ. ನುಪ್ಪು ಮತ್ತು ನೆಟೆನೆ ದೀವು ಒಂದಿತ್ತ ಬೊಕ್ಕ ಇತ್ತ. ನೆಕ್ಸ್ಟ್ ನೆಟೆ ರೆಡ್ಲ ವಾಶ್ರೂಮು ಅಲ್ಪ ಅಗಲ್ನ ಕೊಟ್ಟಿಗೆ ಮಲ್ತೊಂದೇರು ಕನಕ ಮತ್ತು ದೀವು ಉಂಡ್ರಿಗೆ. ಸೊ ಒಂದು ನಮ್ಮನ ಕಿನ್ಯ ಹೋಮ್ ಟೂರ್ ಪನ್ಪಿನದ್ದಲ ಮಲ್ಲೆಜ್ಜಿ ಅಮ್ಮನಿಲ್ಲ. ಬಟ್ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಈ ಇಲ್ಲಡಿತ್ತಂಡ. ಯಾನೆಂತು ಪೋತಿನ ತಡಯತ್ತಿನತ. ಸೊ ಅಂಚಾದ ಎಂಕ್ ಪೂಜೆಗೆ ತಿಕ್ಕಿಜ್ಜಿ ಬೊಕ್ಕ ಅಲ್ಪಡ್ದು ಅಣ್ಣನಕುಲು ಅಮ್ಮನಕುಲು ಪೂರ ಬತ್ತೇರು. ಅಣ್ಣನ ಫ್ಯಾಮಿಲಿದಿಲ್ಲಗು ಒಂಚೂರು ಪೋರ ಇತ್ತಂಡ. ಅಂಚಾದ ಅಣ್ಣನ ಫ್ಯಾಮಿಲಿದಿಲ್ಲಡು ಅಂತ ಪೊರ್ತು ಟೈಮ್ ಸ್ಪೆಂಡ್ ಮಾಡ್ತದ. ಬೊಕ್ಕ ಆನ್ ದ ವೇ ಅಣ್ಣ ಎಂತು ಕಾರ್ಲದ ಅಂಚಿ ಬರತ್ತೇರು. ಅಂಚ ಎಂಕ್ಲೆ ನಡೆ ಮುಟ್ಟ ಕಾರ್ಲಡ್ ಡ್ರಾಪ್ ಮಾಡ್ತೇರು. ಎನ್ನ ಅಣ್ಣೆ ಪಂಡ ದೊಡ್ಡಮ್ಮನ ಮಗೆ ಆರ್ನ ಮಗಲಿಪ್ಪುನೈಟ್ ನಮಕ್ ಟೈಮ್ ಸ್ಪೆಂಡ್ ಆಯ್ನಾನೆ ಗೊತ್ತಾಯಿಜಿ. ನೆಕ್ಸ್ಟ್ ಅಣ್ಣ ಡ್ರಾಪ್ ಮಂತದ ಪೋಯೆರು ಬೊಕ್ಕ 2 ಗಂಟೆ ಆದಿತ್ತಂಡ. ಸೊ ಅಂಚಾದ ಅಮ್ಮಗ್ ಮತ್ತು BP ಅವು ಒಂದು ಮತ್ತು ಉಂಡತ. ಸೊ ಅಂಚಾದ ಕರೆಕ್ಟ್ ಟೈಮ್ ಅರಿಗೆ ಒನಸ್ ಮಲ್ಪವಡು. ಅಂಚಾದ ಅಮ್ಮಗ ಒಂಜಿ ಪ್ಲೇಟ್ ಒನಸ್ದೆ ತಂದು ಎಂಕ್ ಒನಸು ಪಂಡ ಅಮ್ಮ ದಾಸ್ತಿ ಉಣ್ಪುಜೆರ್ ಐಟೆ ಒರಿಪಾವೆರಂದು ಎಂಕ್ ಗೊತ್ತುಂಡು. ಅಂಚಾದು ಒಂಜಿ ಪ್ಲೇಟ್ ನಮ್ಮ ಮನಸ್ಸಿಗೆ ತಂದು ಬೊಕ್ಕೊಂಜಿ ಪ್ಲೇಟ್ ತವಾ ಪಲಾಯ್ಗೆ ಕೆತ್ತೊಂಡ. ತವಾ ಪಲಾವ್ ಎನ್ನ ಫೇವ್ರೇಟ್ ಮಸ್ತ್. ಪ್ರತಿ ಟೈಮ್ಲ ತವಾ ಪಲಾವ್ ಸಾಗರ್ ಪೋದಿಪ್ಪುನಗ ಮಿಸ್ ಮಲ್ಪುಜಿ. ಕಾರ್ಲದ ಸಾಗರ್ ಹೋಟೆಲ್ ಪೋಂಡ ತವಾ ಪಲಾವ್ ಅಂತೂ ತಿನ್ನಂದೆ ಯಾನ್ ವಾಪಸ್ ಬರ್ಪುನಿ ಇಜ್ಜಿ. ಸೊ ಅಂಚಾದ ಎನ್ನ ಟೈಮ್ ಮುಗ್ಗಿಂಡು ಮೇರ್ ಗಡಿ ಫೋನ್ ಮಂತೊಂದಿತ್ತೇರು ಬಲ ಒಲ್ಲ ಎಂಕ್ ಟೈಮ್ ಇಜ್ಜಿ ನಿನ್ನೊಟ್ಟು ಟೈಮ್ ಸ್ಪೆಂಡ್ ಮಲ್ಪೋಡು ಬೊಕ್ಕ ಬೇಲೆ ಪೋರ ಉಂಡು ಪಂಡೇರು. ಬೊಕ್ಕ ಇಲ್ಲ ಬಂದಾಗ ಆರು ಜೆಸೋಂದೇರು ನಲ್ಲ ನಿದ್ದೆದ ಗುಂಗುಡೆ ಉಳ್ಳೇರು ಕೂತೊಂದೇರು. ಅರಿಗೂ ಕೂಡ ಬೇಲೆ ಇತ್ತಂಡು. ಸೊ ಅಂಚಾದ ಉದಾಸೀನ ಒಂದಿತ್ತಂಡು ಅರಿಗೂ. ನೆಕ್ಸ್ಟ್ ಒಂತೆ 6 ಸ್ಕೂಟಿ ಕನಂದಿತ್ತೇರು ಬೈಕ್. ಅಂಚ ಅವೇನು ಡ್ರೈವಿಂಗ್ ಮಂತೊಂದಿತ್ತೆ ಹೆಂಗೆ ಪರ್ಫೆಕ್ಟ್ ಅದು ಆತು ಬರ್ಪುಜಿ. ಅಂಚಾದ ಕಲ್ತೊಂದಿತ್ತೆ ನಾನು. ಒಂತೆ ರೋಡ್ ಮತ್ತು ಬುಡ್ರ ಬೋಡಿಗೆ ಉಂಡು
ಪೂರ ಕಲ್ದೆ ಬಟ್ ಏನೋ ಒಂಥರ നല്ല ಒಂಥರ ಫೀಲಿಂಗ್ಸ್ ಪೋಡಿಗೆ ಅಂಚನೆ ಉಂಡು ಇಂಕ್ ಮನಸ್ಸಿಡು ಬೊಕ್ಕ ಮೇರು ಇಂಕ್ ನೆರೊಂದಿತ್ತೇರು ಟರ್ನ್ ಮಲ್ಪನಾಗ ಒಂದು ಎಕ್ಸಿಲೇಟ್ರ್ ಕೊರೊಡ್ಚಿ ಬಂದು ಬಟ್ ಪದೇ ಪದೇ ಅವೇ ತಪ್ಪು ಮಲ್ತೊಂದಿತ್ತೆ ಬೊಕ್ಕ ಎನ್ನ ಪಿರಡ್ದು ಯಾನ್ ಮೂಲು ಕಲ್ತೊಂದಿತ್ತೇನೆ ಸೋನುದೊಲ್ಲೆ ಎನ್ನ ಪಿರ ಓಡ್ದೆ ಬರೊಂದುಲ್ಲೋಲು ಆಲೆ ಇಂಕ್ ಮಸ್ತ್ ಡಿಸ್ಟರ್ಬ್ ಮಲ್ಪುನು ಒಡಿ ಪೋಂಡಲ ಒಂಜಿ ಚೂರು ಕುಲ್ಲು ಜೋಲು ಎನ್ನ ಪಿರಾರ್ದು ಓಲಿತ್ತನಲ್ಲ ಇಲ್ಲಡಿತ್ತಿನ ಅಂಚನೆ ಎನ್ನ ಪಿರಾರ್ದೆ ಬರೊಂದಿಪ್ಪೋಲು ಅಗ್ಗಿನು ಡಿಸ್ಟರ್ಬ್ ಮಲ್ಪುನು ಒಂದೇ ಮಲ್ತೊಂದಿಪ್ಪೋಲು ಎಂಕ್ ಅವ್ವೆ ಹಾಲೆ ಎನ್ನ ಕಾರ್ದಾಡಿಗೆ ಬೂರು ಒಳ್ಳೆ ಪಂದೆ ಇಂಕ ಪೋಡಿಗೆ ಒಂದಿತ್ತಂಡು ಇತ್ತೆ ಯಾನ್ಕೆ ಏನೊಂದುಲ್ಲೆ ಯಾನ್ ಈನಿಗೆ ಬೊಬ್ಬೆಡೊಂದುಲ್ಲರು ಬಂದು ಐಕಾರು ಪಣೊಂದುಲ್ಲೆ ಟರ್ನ್ ಮಲ್ಪನಾಗ ಎಕ್ಸಲೇಟರ್ ಜಾಸ್ತಿ ಕೊರೊಡ್ಚಿ ಒಂದು ಪಣೊಂದಿತ್ತೇರು ಅವೇನಕ್ಕೆ ಏನೊಂದಿತ್ತೆ ಉಂತಾದು ಏನಿಗೆ ಬೊಬ್ಬೆ ಪಾಡ್ನು ಪಂದು ಈ ವ್ಲಾಗ್ ನಾನು ಇದಕ್ಕೆ ಎಂಡ್ ಮಲ್ತೊಂದುಲ್ಲ ಸೊ ನೆಕ್ಸ್ಟ್ ಒಂಜಿ ಪೊಸತ್ ವ್ಲಾಗ್ ತೊಟ್ಟು ನಿಕಲೊಟ್ಟಿಗೆ ಸೇರ್ವೆ ಅಡೆ ಮುಟ್ಟಕ್ಕೆ ಬಾಯ್ ಬೊಕ್ಕ ಈ ವಿಡಿಯೋ ನಿಕ್ಲಿಕ್ಕೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ನಿಕಲ ಫ್ರೆಂಡ್ಸ್ ಮಾತ್ರ ಫಾಲೋ ಮಲ್ಪಲೆ ಪಂಡ್ರೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಪಂಡ್ರೆ ಬಂದು ನೆಕ್ಸ್ಟ್ ಒಂಜಿ ಪೊಸತ್ ವ್ಲಾಗ್ ತೊಟ್ಟು ಬರ್ಪೆ ಅಡೆ ಮುಟ್ಟಕ್ಕೆ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. Bye bye.